ಫೀನಿಕ್ಸ್ ಫಿಲ್ಮ್ಸ್ ರವರ ಕಾರ್ಣಿಕದ ಕಲ್ಲುಟಿ ಚಿತ್ರ ಉಡುಪಿಯಲ್ಲಿ ಬಿಡುಗಡೆಗೊಂಡಿತು. ರಾಜ್ಯ ಮೀನುಗಾರಿಕಾ ಮಹಾಮಂಡಲದ ಸದಸ್ಯೆ ಗೀತಾಂಜಲಿ ಸುವರ್ಣ, ಜಿಲ್ಲಾ ಬಿಜೆಪಿ ಮಹಿಳಾ ಮೋರ್ಚಾದ ಅಧ್ಯಕ್ಷೆ ವೀಣಾ ಶೆಟ್ಟಿ, ನಗರಸಭಾ ಸದಸ್ಯ ನಿಟ್ಟೂರು ಬಾಲಕೃಷ್ಣ ಶೆಟ್ಟಿ, ಅಭಿನಯ ತಂಡದ ಅಧ್ಯಕ್ಷ ಉಮೇಶ್ ಅಲೆವೂರು ಅತಿಥಿಗಳಾಗಿ ಆಗಮಿಸಿದರು. ನಟ ಪ್ರಶಾಂತ್ ಕುಂಚಾರ್ ಬಿಡುಗಡೆ ಸಮಾರಂಭದಲ್ಲಿ ಉಪಸ್ಥಿತರಿದ್ದರು. ಮಹೇಂದ್ರ ಕುಮಾರ್ ಈ ಚಿತ್ರವನ್ನು ನಿರ್ದೇಶಿಸಿದ್ದು, ಗಂಗಾಧರ ಕಿರೋಡಿಯನ್ ತಾಂತ್ರಿಕ ನಿರ್ದೇಶಕರಾಗಿದ್ದಾರೆ. ಖ್ಯಾತ ನಟ ರಮೇಶ್ ಭಟ್ ಸೇರಿದಂತೆ ಅನೇಕ ಕಲಾವಿದರು ಈ ಚಿತ್ರದಲ್ಲಿ ನಟಿಸಿದ್ದಾರೆ. ಕುಡಂಜಿ ಪರಿಸ್ಥಿತಿನ ಕನವನ್ನು ಪಡೆ ನಮ್ಮ ಕಾರ್ಣಿಕದ ಕಲ್ಲೋಟಿ ಪಂಪನ ಸಿನಿಮಾ ಬಿಡುಗಡೆದ ಒಟ್ಟಿಗೆನೆ ನಾನಾದ ಸಿನಿಮಾಲು ಬಿಡುಗಡೆ ಆಪನಂಚಿನ ಅವಕಾಶ ಬರೋದಕ್ಕೆ ಏನೊಂದಲೆ ಇಂಥ ಸುರುಕಾದ ವೀಣಕ್ಕ ಈ ಒಂಜಿ ಸಿನಿಮಾಗೂ ಶುಭ ಹಾರೈಸೋದಕ್ಕೆ ಏನೊಂದಲೆ ಅಪ್ಪೆ ಭಾಷೆ ತುಳು. ಈ ತುಳು ಚಲನಚಿತ್ರ ಅವಲ ನಮ್ಮ ನಮ್ಮಿನಂಚಿನ ದೈವ ದೇವೇರ್ನ ಒಂಜಿ ಪುದರ್ಕೆನ್ ಪಡೆಯನಂಚಿನ ಕಲ್ಕೊಡನ ಬಾಲ್ಯಡ್ದು ಕಲ್ಕೊಡೆ ವಾರೀತಿಡ್ ಮಾಯಾಪೆ ಈ ಕಾಲಡು ಈ ಕಾಲಡು ಖಂಡಿತವಾದಲ್ಲ ವಾ ನಮ್ಮ ಅಂಚಿನಕ್ಕಲು ಮಾಯಾದ ಮನುಷ್ಯ ಜೀವ ನೋಡ್ದು ಮಾಯಾದ ಕಲ್ಕೊಡೆ ಪಂಪಿನ ಒಂಜಿ ದೈವಾದ ಪ್ರತಿಷ್ಠಾಪಿನಂಚಿನ ಈ ಕಾಲ ನಮ್ಮತ್ತು ಅದಾಗ ಸತ್ಯದ ಗುಲಿತ್ತೇರು ಸತ್ಯದ ಕಾಲ. ಆ ಕಾಲಡು ಕಲ್ಕೊಡೆ ಒಂಜಿ ಕಲ್ಕೊಡೆಲ ಆಯನ ತಂಗಡಿಲ ತನ್ನ ಬಾಲ್ಯ ಜೀವ ನೋಡ್ದು ದಾದನ ಮನಸ್ಸಿಗೆ ಬೇನೆ ಅದು ಮಾಯ ಅದು ಇಂಚಿನ ಕಲ್ಕೊಡನ ಅವತಾರವನ್ನು ಪಡೆದಿನ ಪಂಪಿನ ಒಂಜಿ ಪುರಾಣೋಡು ಬೈದಿನಂಚಿನ ಕಥೆನಿ ಅಲ್ಲ ಓದುದಿನ ಒಂಜಿ ನೆನಪುಂಡು. ಇನಿ ಇಂಚಿನ ಒಂಜಿ ಭಾರಿ ಪೊರ್ಲದ ಕಾರ್ಣಿಕದ ಕಲ್ಲುಟಿ ಪಂಪಿನ ಚಲನಚಿತ್ರನು ಮಹೇಂದ್ರ ಕುಮಾರ್ ಬೊಕಾರ್ನ ತಂಡ ಬಿಡುಗಡೆ ಮಲ್ತೊಂದುಲ್ಲೇರು. ನಮ್ಮ ಪೂರ ಉಡುಪಿ ಜಿಲ್ಲೆದ ತುಳುವಪ್ಪನ ಜೋಕುಲು ಈ ಒಂಜಿ ಚಲನಚಿತ್ರಕ್ಕೂ ಸಹಕಾರ ಕೊರಡು ಪ್ರೋತ್ಸಾಹ